ಮೀನು ಇನಿ ಎನ್ನದು ಜೆ ಈತ್ ಮಲ್ಲ ಮೀನು. ಹಾಯ್, ನಮಸ್ಕಾರ ಮಾತೆರೆಗ್ಲ. Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗುಡ್ ಮಾರ್ನಿಂಗ್. ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ. ಪಾಂಡೆ ಇರ್ತೀನಿ, ಕಂಟಿನ್ಯೂ ಮಾಡ್ತೀನಿ ವಿಡಿಯೋ. ಎಂಚ ಕೊಡರ ಒಂದೆ. ಯೂಟ್ಯೂಬ್ ಚಾನಲ್ ಮಾತಾಡ್ತಾ ಸ್ವಾಗತ. ಹಾಂ, ಆಂಡತ್ತ ನಾನು ಹೆಂಗದಲ್ಲ ಬಂದಿದ್ದೆ. ಮೊರಣಿ ತಾರೈನ ಮಾತ ತೆಪ್ಪುಲಾಕದಿತ್ತ. ಅಂಚೆ ಇನಿ ದರ್ಪುನ್ ತಾರೈನ ನೊಂಗರೆ ಪಾಡ್ಗನ್ ದೊಂಬುದಲ್ಲ ಆದಲ್ಲ ಚುಟ್ಟಿಜ್ಜಿ ಬರುವ ದೊಂಬು. ಒಂಬತ್ತು ಗಿಡ ಮೂಲು ಶುಟಿ ಆನಾಗ ಮೂಲು ತಪ್ಪುರ ಪೋಪುಡು ಮುಂಗೆ ಆಯ್ತಿನ. ವಾವ್, ಪಾನಿ ಪಾನಿ. ಪಾನಿತೆ. ಗೊಂಕೆನೆ ಪುಳಿ ಮುಂಚ ಒಂದು ಮೀನು. ಓ, ಮುಳ್ಳತ್ತತೆ, ಮುಳ್ಳುದತ್ತದೆ. ಮುಳ್ಳುದ ಮೀನ್ ದಲ್ಕೊಂಡು, ಮುಳ್ಳುದ ಮೀನ್ ದಲ್ಕೊಂಡು. ಲಾಯ್ಕ್ ಮಾಸ ನಡುತು ಮುಳ್ಳು ಮಲ್ಲ. ಒಯ್ಕ್ ಇಷ್ಟ ಲಾಯ್ಕ್. ಗೋಂಕೆ ಅಂತ ನಿಗಲಂಚಿ. ಒಯ್ಕ್ ಲಾಯ್ಕ್. ರೆಸಾರ್ಟ್ ಆಗುನು. ಅಂಚನೆ ಅನ್ಪಿದೆ ದಿಕ್ಕೆಲ್ಗ್ ಗಂಜಿಗ್ ನೀರ್ದಿತ್ತೆ. ಅಂಚ ಕಾಂಡಂತೆ ಮೈಂದಲ ಮೈಂದ ಅವರೆ ಪೋದು ಅಂತೆ ಕಾಂಡೆ ತೂ ಮಲ್ಪುನಂತೆ ರಗಳೆಂದು ಪನೊಲಿ ದಾಯ ಪನ್ನಗ ಅಂತ ಕನಕ್ ಮಾತ ಚಂಡಿಪ್ಪುಂಡು. ಅರೆಗಲಡಿ ಆನು ಹೆಚ್ಚಿ ಪಿದೆಡ ಅರಡರ್ಲೆನ್ ಮಾತ ಕನತದ ಪೊಲ್ತು ಪೊಲ್ತು ದೀಪೆ. ದಿಕ್ಕೆಲ್ದಲ್ಲ ಸರಿ ಕಟ್ಟಿಜ್ಜಿ. ಅವು ದಿಕ್ಕೆಲ್ ಕಲ್ಲಡು ಇಂಚ ಮಾತ ಮಲ್ತೀತೀನಿ. ಅಂಚ ಅದು ಒಂತೆ ದಿಕ್ಕೆಲ್ಗ್ ತೂ ಮಲ್ತದ ಪೂರ ಅರಿ ಮಾತ ಪಾಂಡಾಯ್ತು ಆತೆ ಬೇಯೊಂದು ಉಪ್ಪುಣಿಂದು. ಇಂಚಿಡ್ ಸಾನಿಧ್ಯಾಗ ಎಕ್ಸಾಮ್ಲ ಉಂಡು. ಅಂಚ ಅದು ಎಕ್ಸಾಮ್ ವೆಡ್ನಸ್ಡೇ. ಅಂಚ ದಿನಿ ಅಂತೆ ಎಕ್ಸಾಮ್ ಪ್ರಿಪೇರ್ ಮಲ್ತೊಂದುಲ್ಲೆ ಅಲ್ನ ಬುಕ್ಸ್ಡು. ಅಂಚ ಅಲೆಗ್ ಎಕ್ಸಾಮ್ಲ ಉಂಡು. ಅಂಚನೆ ಅಲೆಗ್ ಒಂತೆ ಹೆಲ್ತ್ಲ ಸರಿ ಕಟ್ಟಿಜ್ಜಿ. ಅಲ್ನ ಜ್ವರ ಬುಡು ಬುಡುದು ಅಲೆ ಬರೋನುಂಡು. ಯಾನ್ ಬೇಲೆ ಮಲ್ತೊಂದು ಇತ್ತೆಡ ಆಲ್ ಬೊಕ್ಕ ಗೊಬ್ಬೊಂದಿಪ್ಪೋಲು. ಅಂಚ ಅದು ಗೊಬ್ಬುಂಡ ಜಾಸ್ತಿ ಆಪುಂಡು ಅಂತ ಓಕುಲೊಂದು ಓದೊಂದು ಆಂಡಲ ಉಪ್ಪಡ್ ಪಂದ್ ಎಕ್ಸಾಮ್ ಪ್ರಿಪೇರ್ ಮಲ್ತುದೀತೆ. ಜೋಕುಲೆಗ್ ಪರೀಕ್ಷೆ ಪಂದ್ ಆನಗ ಅಪ್ಪೆಡ್ಲಿಗೆ ಒಂಜಿ ಮಲ್ಲ ಟೆನ್ಷನ್ ಇಂದ್ ಪನೊಲಿ. ಜೋಕುಲೆಗ್ ಜಾಸ್ತಿ ಅಪ್ಪೆಡ್ಲೆಗ್ ಟೆನ್ಷನ್ ಉಪ್ಪುಂಡು. ಆಂಡಲ ಪಾಪ ಅಲೆಗ್ ಎಕ್ಸಾಮ್ ದೊಟ್ಟುಗು ಒಂಚೂರು ಹುಷಾರ್ಲಿಜ್ಜಿ ಇಂದ್ ಪನ್ನಗ ಒಂತೆ ಮಂಡೆಚ್ಚಲ ಆಪುಂಡು ಎಂಕ್. ಮೇರ್ ತಾರೈಲೆನ್ ಮಾತ ದರ್ದೆರ್. ಕೆಲವು ತಾರೈಡ್ ಮುಂಗೆ ಬೈದಿತ್ತು. ಅಂಚಾದ್ ಅವೆನ್ ಮಾತ ದರ್ತುದು ನುಂಗದ್ ದೀವೊಂದುಲ್ಲೆರ್. ಪಿದೈಡ್ ದೊಂಬು ಒಂಚೂರು ಮುಗಾಲ್ ಆಪುಂಡು, ಒಂಚೂರು ದೊಂಬು ಬರ್ಪುಂಡು. ಇಂಚಿನ ಪೂರ ಆವೊಂದುಂಡು. ಕಾಂಡೆ ದೀಪಲ ಪಾಡಿಯೆ. ದೀಪ ಮಾತ ಪಾಡ್ದ್ ಪೂರ ಆಯಿ ಬೊಕ್ಕ ಮೂಲು ಮೀನ್ ಕನದಿನ ಮೀನ್ ಇತ್ತೆ ಮಲ್ಪೊಡು. ನೀರು ಬೋಡಿರಿ. ಪಪ್ಪ ವಾರ್ನಾಗ ಬಾರಿ, ಪಪ್ಪ ವಾರ್ನಾಗ ಬಾಜಲ ಅಂಡತಿ. ಲೈಕ್ ಕೋಲ್ಡ್ ನೀರು. ಇನಿ ಮೀನು, ಇನಿತ ಮೀನೇನು ಉಂಡು ತೂಕನಿ. ಇನಿ ಮೀನು ಗೋಂಕೆಗೆ ನೆಕ್ ಗೋಂಕೆ ಪನ್ಪಿಗೆ ಗೋಂಕಿ ಗೋಂಕಿ ಮೀನು ಕಂತೀನಿ ಒಂತೆ ಸ್ಪೆಷಲ್. ಇನಿ ಒಂಜಿ ತಾರೀಕು ನಿಜವಾದ ಇನಿ ಮೀನು ಇತ್ತಿದ್ವಿ ಆರ್ ಇನಿ ಮಲ್ಪೆ ಬಂದಿಗೆ ಒಂದು ಕಾಡದ ಮೀನು ಆದಿಪ್ಪೊಡಲ್ಲ. ಸೂಪರ್ ಉಂಡು ಮಾತ್ರ ಮೀನು. Super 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 super. ಮಲಮಲ್ಲ ಮೀನು, ಮಲಮಲ್ಲ ಮೀನು ತೊಲೆ. ನೆಟ್ ಮುಳ್ಳು ಉಂಡದಾನೆ ಎಂಕ್ ಡೌಟ್. ನೆಟ್ ಮುಳ್ಳುಂಡು. ನೆಟೆ ಚೂಲಿ ಮಾತೆಗೆ ಗೆಪ್ಪರು. ಇನಿ ಸಂಡೇ ಸ್ಪೆಷಲ್ ಮೀನು. ಮೀನು ಎಂಚ ಉಂಟುಲೆ. ವಾವ್, ಏತ್ ಮಲ್ಲ ಮೀನು ತುಲೆ, ಏತ್ ಮಲ್ಲ ಮೀನು. ಇನಿ ಎನ್ನದು ಜೆ ಈತ್ ಮಲ್ಲ ಮೀನು ಇನಿ ಮೇರ್ ಕನಪೇರಿಂದು ಅವಲ. ಈ ಮೀನು ಹೆಂಗೆ ಗೊತ್ತುಜ್ಜಿ ಎಂಕ್. ಮುಳ್ಳುದ ಮೀನು ನಿಜವಾದ ಎಂಕ್ ಇಷ್ಟ ಆಪುಜಿ. ಮೇರ್ ಪನೊಂದುಲ್ಲೆರ್ ಲಾಯ್ ಕುಂಡುಗೆ ಇಂದ್ ಪನೊಂದುಲ್ಲೆರ್. ಅಂಚ ಈ ಮೀನನ್ನು ಇನಿ ಸಾರು ಮಲ್ಪರೆ ಬೊಕ್ಕ ತೂಕ ಫ್ರೈ ಮೀನಿ ಮಲ್ಪರೆ ಅಪ್ಪಣೆ ಕೊರ್ಪೆರೆ ನನ್ಗೆ ಗೊತ್ತುಜ್ಜಿ. ಎಂಕಲೆ ಅಂತೆ ಫ್ರೈ ಅಂತೆ ದೂರ. ಅಂಚ ಅದು ಎಂಕ್ ಎಂಕ್ ಇಷ್ಟ ಫ್ರೈ, ಯಾರಿಗೆ ಇಷ್ಟ ಅತ್ತು ಮಲ್ತನ ತಿನ್ಪೇರು ಅಂಚತ್ತು. ಆಂಡ ಫ್ರೈ ಹಿಡ್ದು ಮೀನ್ದ ಸಾರು ಆರೋಗ್ಯಗೆ ಹೆಲ್ತ್ಗೆ ಎಡ್ಡೆ ಅನ್ಪಿರ, ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ ಅನ್ಪಿರ. ಅಂಚ ಗೋಂಕೆ ಬೊಕ್ಕ ಏನನ್ಪಿರ ಕೊಡಂದೆ. ರಡ್ಡ್ ಪುದರುಂಡಿಗೆ ಮೀನುಗು. ಅಂಚ ಮೀನ್ದ ಸಾರು ಮಲ್ಪೊಡು. ಅಂಚ ದುಂಬು ಮೀನು ಮಲ್ಪರೆ ಮೀನು. ಈ ಮೀನು ಮಲ್ಪರೆಗ್ ಒಂತೆ ಬಂಗದ ಅದನ್ನಗ ಈ ಮೀನ್ದ ಚೂಲಿಗೆ ಎಪ್ಪರುಂಡು. ಮೀನದ ಬೆರಿನ್ ಸಮ ತರ್ತುದು ಗೆಪ್ಪೊಡು. ಐಡ್ ಬೊಕ ಸೈಡ್ ರೆಂಕೆ ಗೆತ್ತುದು ಬಂಜಿದಲ್ಪ ಒಂಚೂರು ತರ್ತುದು ಗೆಪ್ಪೊಡು. ದಾಯೆ ಪನ್ನಗ ಅವ್ಲು ಒಂತೆ ಮುಳ್ಳು ಉಪ್ಪುಂಡು. ಬೊಕ ಮಂಡೆದಲ್ಪ ಒಂತೆ ಕೆಬ್ಬು ಮಾತ ಗೆಪ್ಪೊಡು. ಐಡ್ ಬೊಕ ಬಂಜಿದುಲೈಡ್ ಐತ ಕರ್ಲ್ ಕಪಟಲ್ ಮಾತ ಗೆತ್ತುದು ಬೊಕ ಐಟ್ ತೆತ್ತಿ ತಿಕ್ಕುಂಡು ಎಂಕ್ ಅಂಚ ಅವೆನ್ ದೀಯಾನ್. ಐಡ್ ಬೊಕ ಒಂತೆ ಅಡೇಗೆ ಚೂಲಿನ್ ಜಾರವೊಡು ಒಂಚೂರು ಕತ್ತಿಡ್ ಒಂತೆ ಕುತ್ತುದು ಬೊಕ ಚೂಲಿ ಜಾರರೆ ಲಾಯ್ಕ್ ಆಪುಂಡು. ನಮ್ಮ ಬೆರಿ ತಲ್ಪಲ ಬಂಜಿ ತಲ್ಪಲ ಒಂತೆ ತರ್ತುದು ಒಂತೆ ಗೆತ್ತಡ ಮುಳ್ಳುಲೆನ್ ಅಂಚ ಬೊಕ ಚೂಲಿಗೆ ಪರೆ ಸುಲಭ. ಗೋಂಕೆ ಮೀನು ಒಂಜಿ ಆಜಿ ಮೀನು ಇತ್ತುಂಡು. ಆಜಿ ಮೀನು ಗೋಂಕೆ ಇತ್ತುಂಡು ಮಲ್ಲ ಮಲ್ಲ. ಕೆಲವೊಂಜಿ ಗೋಂಕೆ ಮಸ್ತ್ ಮಲ್ಲ ಇತ್ತುಂಡು. ಮಾತ ಇತ್ತೆಲ ಚೂಲಿಗೆ ಎತ್ತೆ ಬೊಕ ಒಂಜಿ ರಡ್ಡ್ ಮೂಜಿ ಮೀನ್ದ ಚೂಲಿ ಗಟ್ಟಿ ಇತ್ತುಂಡು. ಬೊಕ ಅವೆನ್ ಒಂತೆ ಗೆಪ್ಪರೆ ಬಂಗನ ಕೈ ಮಾತ್ರ ಜಾಗ್ರತೆ ಮಲ್ಪೊಡು ಈ ಮೀನ್ ಗೆಪ್ಪನಗ. ಅಂಚ ಇತ್ತೆ ಈ ಮೀನ್ದ ಸಾರು ಮಲ್ಪರೆಗ್ ಯಾನ್ ಮಸಾಲ ಗೆಪ್ಪೊಡು. ಅಂಚ ಮೀನ್ ಸಾರು ಎಂಚ ಮಲ್ಪುನು ಅಂತೆ ವೆರೈಟಿ ಮಲ್ಪುಗಂದು ಅಂತೆ ಡಿಫ್ರೆಂಟ್ ಆದ್ ಅಂಚಾದ್ ಡಿಫ್ರೆಂಟ್ ಆದ್ ನಮ್ಮ ಒಂಜಿ ಮೀನ್ ಸಾರು ನಿಗಲೆ ಮಲ್ತುದು ಶೇರ್ ಮಲ್ತೊಂದುಲ್ಲೆ. ಇತ್ತೆ ಯಾನ್ ಪ್ಯಾನ್ಗ್ ಒಂಚೂರು ತಾರಾಯಿದ ಎಣ್ಣೆನ್ ಪಾಡೊಂದು ರಡ್ಡ್ ಎಸಲ್ದಾತ್ ಬೇವು ಸೊಪ್ಪು ಅಂಚನೆ ರಡ್ಡ್ ಚಮಚ ಆಯಿನಾತ್ ಜೀರಿಗೆ, ಒಂಜಿ ಚಮಚ ಆಯಿನಾತ್ ಬಡಿ ಸೋಪು ಅಂಚನೆ ಕಾಲ್ ಚಮಚ ಆಯಿನಾತ್ ಮೆಂತ್ಯ, ಒಂಜಿ ಚಮಚ ಆಯಿನಾತ್ ಎಡ್ಡೆ ಮುಂಚಿ, ಐಡ್ ಬೊಕ ಕಾಲ್ ಚಮಚ ಆಯಿನಾತ್ ಓಮ, ಅಂಚನೆ ನೆಕ್ ಕೊತ್ತಂಬರಿ ಪಾಡ್ರಂಡು ಒಂಜಿ ರಡ್ಡ್ ಮೂಜಿ ಚಮಚ ಆಯಿನಾತ್ ಕೊತ್ತಂಬರಿ ಸಂಬರ್ ಇಂದುಲ ಪನ್ಪೆರ್. ಅಂಚ ಉಂದೆನ್ ಮಾತ ಪಾಡೊಂದು ಇತ್ತೆ ಒಂಚೂರು ಉಂದೆನ್ ಲಾಯ್ಕ್ ಲೋ ಫ್ಲೇಮುಡು ಈ ಒಂಜಿ ಎಣ್ಣೆದೊಟ್ಟುಗು ಕಾಯವೊಡು. ನಮಕ್ ಈ ಒಂಜಿ ಮೀನ್ದ ಸಾರು ನಮ್ಮ ಸಾಮಾನ್ ಗೆಪ್ಪುನೈಟ್ ಉಪ್ಪುನು ಮಸಾಲೆ ಇಂಚ ಗೆಪ್ಪುವ ನಮ ಅಂಚ ನಮ್ಮ ಮೀನ್ ಸಾರು ಲಾಯ್ಕ್ ಆಪುಂಡು. ಅಂಚನೆ ಪೊತ್ಪೊಡು ನಮ ಪೊತ್ಪಿನ ಜಾಸ್ತಿ ಆಂಡಲ ಮೀನ್ದ ಕೈಪು ಕೆಟ್ಟುಂಡು. ಅಂಚನೆ ಪೊತ್ಪುನ ಕಮ್ಮಿ ಆಂಡಲ ಮೀನ್ದ ಕೈಪು ಕೆಟ್ಟುಂಡು. ಅವು ಒಂಜಿ ಕಮ್ಮೆನ ಬರ್ಪುಂಡು ಪೊತ್ಪನಗ. ಆತ್ ಕಮ್ಮೆನ ಬರ್ನಗ ನಮ್ಮ ಗ್ಯಾಸ್ನ್ ಬಂದ್ ಮಲ್ಪೊಡು. ಅಂಚ ಯಾನ್ ಉಂದೆನಿತ್ತೆ ಒಂಜಿ ಬಟ್ಟಲ್ಗ್ ಪಾಡೊಂದು ಖಾರಗ್ ಅನುಗುಣವಾದ್ ಒಂಜಿ 20 ಕೆಂಪು ಮುಂಚಿ ಪಾಡೊಂದು ಯಾನ್. ಕೆಂಪು ಮುಂಚಿ ಖಾರ ತೂದು ಪಾಡೊನ್ನೆ. ಕೆಲವೊಂಜಿ ಕೆಂಪು ಮುಂಚಿ ಖಾರ ಮಸ್ತ್ ಚಪ್ಪೆ ಉಪ್ಪುಂಡು. ಅಂಚನೆ ಕೆಲವೊಂಜಿ ಖಾರ ಜಾಸ್ತಿ ಉಪ್ಪುಂಡು. ನಮ ಪಾಡ್ನಗ ನಮಕ್ ಗೊತ್ತಾದಿಪ್ಪುಂಡು ಏತೇತ್ ಖಾರದ ಏತೇತ್ ಪಾಡೊಡೆಂದು. ಅಂಚನೆ ಮಾತ ಮಸಾಲೆಲೆನ್ ಪೊತ್ತುದು ಒಂಜಿ ಬಟ್ಟಲ್ ಪಾಡ್ಯೆ. ಅಂಚನೆ ಪಿರ ದೀತಿನಂಚಿನ ಅರ್ಧ ಗಡಿತಾತ್ ತಾರಾಯಿ ಅಂಚನೆ ಮಂಜಲ್ದ ಪೊಡಿ ಬೇವು ಸೊಪ್ಪು ಮಾತ ಪಾಡ್ದು ಒಂತೆ ಲಾಯ್ಕ್ ಮಲ್ತುದು ರೋಸ್ಟ್ ಮಲ್ತೊಂದುಲ್ಲೆ ಎಣ್ಣೆ ಪಾಡಂದೆ. ಅಂಚನೆ ಬೆಳ್ಳುಳ್ಳಿ ನೀರುಳ್ಳಿ ಮಾತ ಪಾಡ್ದು ಒಂತೆ ಪೊರ್ತು ಕಾಯದು ಅಂಚನೆ ಗ್ಯಾಸ್ನ್ ಆಫ್ ಮಲ್ತೊಂದು ಇತ್ತೆ ಮಿಕ್ಸಿ ಜಾರ್ಗ್ ಈ ಪೊತ್ತಿನಂಚಿನ ಮಸಾಲ ಅಂಚನೆ ತಾರೈ ಪುಳಿತ ನೀರು ಉಂದೆನ್ ಮಾತ ಪಾಡೊಂದುಲ್ಲೆ. ಉಂದೆನ್ ಮಾತ ಪಾಡ್ದು ಕಡೆರೆದಕ್ಕ ಒಂತೆ ನೀರು ಪಾಡ್ದು ಉಂದೆನ್ ಲಾಯ್ಕ್ ಮಲ್ತುದು ಕಡೆದು ಕನಪೆ. ಇತ್ತೆ ಕಡೆದು ಕನತೆ ನನ ಏನ್ ಅನ್ಪೊಡು ಪನ್ನಗ ಬಿಸಲೆ ದೀವೊನೊಡು. ಬಿಸಲೆನ್ ಲಾಯ್ಕ್ ಮಲ್ದೆಕೊನೊಡು. ನಮ್ಮ ಒರ ಮಲ್ತಿನ ಬಿಸಲೆನ್ ಕುಡೊರ ಲಾಯ್ಕ್ ಮಲ್ದೆಕ್ಕುದು ನಮ್ಮ ಮೀನುಗು ಯೂಸ್ ಮಲ್ಪೊಡು. ಅಂಚನೆ ಬಿಸಲೆ ಒಂತೆ ಕಾಯಿ ಬೊಕ ತಾರಾಯಿದ ಎಣ್ಣೆನ್ ಪಾಡ್ದು ಒಂಜಿ ಒಂಜಿ ಕಾಯಿ ಮುಂಚಿ ಶುಂಠಿ ಅಂಚನೆ ನೆಕ್ ಬೆಳ್ಳುಳ್ಳಿ ಅಂಚನೆ ಬೇವು ಸೊಪ್ಪು ನೀರುಳ್ಳಿ ಈತೇನ್ ಮಾತ ಪಾಡ್ದು ಈ ಎಣ್ಣೆದೊಟ್ಟುಗು ಒಂತೆ ಲಾಯ್ಕ್ ಮಲ್ತುದು ಕಾಯಾಗ. ನಮ್ಮ ಮಂಗಳೂರುದಗಲ್ನ ಸ್ಟೈಲ್ದ ಮೀನ್ ಸಾರಿಂದ್ಲ ಪನೊಲಿ, ತುಳುನಾಡ್ದಗಲ್ನ ಸ್ಟೈಲ್ದ ಮೀನ್ ಸಾರಿಂದ್ಲ ಪನೊಲಿ, ಕರಾವಳಿದಗಲ್ನ ಸ್ಟೈಲ್ದ ಮೀನ್ ಸಾರಿಂದ್ ಪನೊಲಿ. ಮಾತ ಸ್ಟೈಲ್ಡ್ಲ ಇಂಚನೆ ಮಲ್ಪುನು. ಅಂಚನೆ ನಮ್ಮ ತುಳುನಾಡುಡು ಜಾಸ್ತಿ ಆದ್ ಎಣ್ಣೆ ಪಾಡಂದೆ ಪೊತ್ಪುವೆರ್ ನಮ್ಮ ಮೀನ್ದ ಕೈಪು ಕೆಲವೆರ್. ಅಂಚ ಯಾನ್ ಇನಿ ಎಣ್ಣೆ ಪಾಡ್ದ್ ಟ್ರೈ ಮಲ್ತಿನಿ ಶೋಕ್ ಆತುಂಡು ಮೀನ್ ಸಾರು. ಅಂಚನೆ ಅರೆಪು ಪಾಡ್ದ್ ರುಚಿಗ್ ತಕ್ಕ ಉಪ್ಪು ಅಂಚನೆ ಅರೆಪುಗ್ ಏತ್ ನೀರು ಬೋಡ್ತುಲೆ ಆತೆನ್ ಪಾಡೊಡು. ನೀರು ತೆಲ್ಪುಲ ಆವರೆ ಬಲ್ಲಿ ಮೀನ್ ಸಾರ್ದ ನೀರು ತೆಲ್ಪಾಂಡ ಮೀನ್ ಸಾರು ನರಕ ಆಪುಂಡು. ಅಂಚ ಈ ಒಂಜಿ ಮೀನ್ ಸಾರುನು ಕೊತ್ಪಾರೆಗೆಂದು ದೀವೊಂದುಲ್ಲೆ. ಮೀನ್ ಸಾರು ಲಾಯ್ಕ್ ಕೊದ್ಯೊಡು. ಮೀನ್ ಸಾರು ಕೊದ್ದಿನಂಚಿನ ಪರಿಮಳ ಬತ್ತಿ ಬೊಕ್ಕನೆ ಈ ಒಂಜಿ ಮೀನ್ಲೆನ್ ಮಾತ ಪಾಡೊಂದುಲ್ಲೆ. ನಮ್ಮ ಮೀನ್ದ ಅರೆಪುನು ಸಮ ಕೊತ್ಪಾವುಜಿ ಐಡ್ ಬೊಕ ಮೀನ್ ಪಾಡುವ ಅದಗ ನಮ್ಮ ಮೀನ್ ಸಾರ್ಲ ಕೆಟ್ಟುಂಡು. ಮೀನ್ ಸಾರ್ದ ಅರೆಪು ಲಾಯ್ಕ್ ಕೊದ್ದಿನ ಪಂದ್ ಆಯಿ ಬೊಕ್ಕನೆ ನಮ್ಮ ಮೀನು ಪಾಡೊನೊಡು. ಅದಗ ಈ ಒಂಜಿ ಅರೆಪು ಮೀನುಗುಲ ಲಾಯ್ಕ್ ಒಯ್ತೊಂಬುಂಡು. ಅಂಚನೆ ರುಚಿಗ್ ತಕ್ಕ ಉಪ್ಪುನು ಪಾಡೊಂಡೆ ಅಂತೆ ತೂದು ಚಪ್ಪೆ ತೂವೊದ್ದು. ಅಂಚನೆ ಈ ಒಂಜಿ ಮೀನ್ ಸಾರು ರೆಡಿ ಆಂಡ್ ತೂಲೆ. ನಮ್ಮ ಈ ಒಂಜಿ ಮೀನ್ ಸಾರ್ ಇನ್ನಿತ ಒಂಜಿ ಡಿಫರೆಂಟ್ ಅಂಚನೆ ಬಾರಿ ಲಾಯ್ಕ್ ಆತುಂಡು ಗೋಂಕೆ ಮೀನ್ ಸಾರ್ ಕೊಡಂದೆ ಮೀನ್ ಸಾರ್ ಇಂದ್ಲ ಪನೊಲಿ. ಈ ಒಂಜಿ ಮೀನ್ ಸಾರ್ ಇಂಚ ಒರ ನಿಗುಲ್ಲ ಟ್ರೈ ಮಲ್ಪುಲೆ ಇಂದ್ ಯಾನ್ ಪನ್ಪೆ ಬಾರಿ ಲಾಯ್ಕ್ ಆತುಂಡು ಅಂಚನೆ ಬಾರಿ ರುಚಿ ಆತುಂಡು ನಮ್ಮ ಕರಾವಳಿದಗಲ್ನ ಸ್ಟೈಲ್ ಇಂದ್ಲ ಪನೊಲಿ ಈ ಒಂಜಿ ಮೀನ್ ಸಾರ್ ನಿಕುಲು ಖಂಡಿತವಾದ್ಲ ಟ್ರೈ ಮಲ್ಪುಲೆ. ನಮ್ಮ ಕಜಾರಿಕ್ ಮೀನ್ ಸಾರ್ದ ವನಸ್ ಅಂತು ವಾವ್ ವಾವ್ ಮಸ್ತ್ ಶೋಕು ಆಪುಂಡು. ಅಂತು ಇನಿತ ಒಂಜಿ ಮೀನ್ ಸಾರದೊಟ್ಟುಗು ಇನಿತ ಒಂಜಿ ವನಸ್ ಮೀನ್ ಸಾರ್ದ ರೆಸಿಪಿಲ ನಿಗಲ್ನೊಟ್ಟು ಶೇರ್ ಮಲ್ದೆ. ಖಂಡಿತವಾದ್ಲ ಈ ಒಂಜಿ ರೆಸಿಪಿ ಇಂಚ ಒರ ಮಲ್ತೊಲೆ ಅಂಚನೆ ಆಯಿನಾತ್ ಜನಕ್ ವಿಡಿಯೋ ಶೇರ್ ಮಲ್ಪುಲೆ. ಸುರು ತೂಪಿನಗುಲು ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಇನ್ನೊಂದು ಸಬ್ಸ್ಕ್ರೈಬ್ ಎಂತು ಬುಡಂದೆ ಆಲೆ ಅಂಚನೆ ಬರಿಟಿತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪುಲೆ. ಅಂಚನೆ ಇನ್ನಿತೊಂಜಿ ವಿಡಿಯೋ ಇಡಿಗೆ ಮುಗಿತೊಂದುಲ್ಲೆ ಎನ್ನ ವಿಡಿಯೋ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರ್ದಿಗ್ ಇಂಚನೆ ಸಪೋರ್ಟ್ ಕೊರ್ಲೆ. Thank you for watching. Next video ತಿಕ್ಕುವೆ ಅದು ಮುಟ ಮಾತೆರೆಗ್ಲ. Take care. Bye bye.